ತುಳುವ ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತ್ರೆಗ್ಲ ಸ್ವಾಗತ. ಇನ್ನು ಯಾನ್ ನಿಕ್ಲಿಗೆ ಎಗ್ ಬುರ್ಜಿ ಎಂಚ ಮನ್ಪುನೊಂದು ಬಂದು ಕೊರ್ಪೆ. ಎಗ್ ಬುರ್ಜಿ ಮಾತ್ರೆಗ್ಲ ಗೊತ್ತುಪ್ಪುಂಡು ಆಂಡ ಇನಿ ಒಂಜಿ ಟ್ವಿಸ್ಟ್ ದೊಟ್ಟಿಗೆ ಮನ್ಪುಗ ಒಂಜಿ ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ ಸೇರ್ಸಾದ ಎಗ್ ಬುರ್ಜಿ ಎಂಚ ಆಪುನೊಂದು ನಿಕಲ್ ಅವರ ಟ್ರೈ ಮನ್ಪುಲೆ. ಸೊ ಅವು ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ ಎಂಚಿನ ಅಂದ ತೂಕ ಅಂಚನೆ ಎಂಚ ಮನ್ಪುನೊಂದುಲ್ಲ ಕಲ್ತೊನ್ಗ. ಸೊ ಅಪಂಡ ಎಗ್ ಬುರ್ಜಿ ಶುರು ಮನ್ಪುಗತೆ. ಸೊ ಯಾನ್ ರಡ್ಡ್ ತೆತ್ತಿನ ಒಂಜಿ ಪಾತ್ರೆಡ್ ತೊಂದೆ. ಸೊ ನೆಕ್ ಒಂಚೂರು ಉಪ್ಪು ಪಾಡ್ದು ಬೀಟ್ ಮನ್ತೊನ್ನಗ. ಸೊ ರಡ್ಡ್ ತೆತ್ತಿದೆ ತೊಂದೆ ಐಕ್ ರುಚಿಗೆ ಬೋಡ ಆಯ್ನಾತು ಉಪ್ಪು ಬೊಕ್ಕ ಪಿರ ಬೇತೆ ಉಪ್ಪು ಆಡ್ ಮನ್ತೊನ್ನು ನಮ್ಮ ಬುರ್ಜಿ ಮನ್ಪುನಗ. ಸೊ ಇತ್ತೆ ನೆಕ್ ಒಂಚೂರು ಉಪ್ಪು ಪಾಡ್ದು ಬೀಟ್ ಮನ್ಪುಗ. ಇಂದು ಬರೀ ತುಪ್ಪಡ್ ಬೀಟ್ ಮನ್ತಿನ ಬೊಕ್ಕ ಯೂಸ್ ಮನ್ತೊನ್ಗ. ಇತ್ತೆ ಒಂಜಿ ಬಣಲೆಡ್ ಒಂಜಿ ರಡ್ಡ್ ಟೀ ಸ್ಪೂನ್ ದಾತ್ ಎಣ್ಣೆ ದೆತ್ತೊನ್ವೆ. ಸೊ ಎಣ್ಣೆ ಲಾಪುಂಡು. ಸೊ ರಡ್ಡ್ ಟೀ ಸ್ಪೂನ್ ದಾತ್ ಎಣ್ಣೆ ದೆತ್ತೊನ್ವೆ. ಆಯ್ ಬೊಕ್ಕ ನೆಕ್ ಒಂಜಿ ತುಂಡು ಬಟರ್ ಪಂಡ ಬೆಣ್ಣೆಲ ಪಾಡೊನ್ವೆ ಯಾನ. ಸೊ ಬೆಣ್ಣೆ ಪಾಡಣ ಒಂಚೂರು ಎಡ್ಡೆ ಫ್ಲೇವರ್ ಬರ್ಪುಂಡು ಐಕ್. ಸೊ ಒಂಜಿ ಟೀ ಸ್ಪೂನ್ ದಾತ್ ಇದನ್ನ ಒಂಜಿ ತುಂಡು ಬನ್ನೊಲಿ ಒಂಜಿ ಇಲ್ಲಿಯ ಕ್ಯೂಬ್ ದಾತ್ ಬೆಣ್ಣೆಲ ಪಾಡೊನ್ವೆ. ಸೊ ಒಂದು ಕಾಯಿ ಬೊಕ್ಕ ನೆಕ್ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಜೀರಿಗೆ. ಸೊ ಅರ್ಧ ಟೀ ಸ್ಪೂನ್ ಯಾವು ಯಾನ ರಡ್ಡ್ ತೆತ್ತಿದ ಬುರ್ಜಿ ಮನ್ಪುನು. ಸೊ ಅರ್ಧ ಟೀ ಸ್ಪೂನ್ ದಾತ್ ಜೀರಿಗೆ. ಸೊ ಜೀರಿಗೆ ಕಾಯಿ ಬೊಕ್ಕ ನೆಕ್ ಒಂಜಿ ಮಲ್ಲ ನೀರುಳ್ಳಿನ ತುಲೆಂಚ ಎಲ್ಲೆಲ್ಲಿಯ ಮೂಡ್ದಿ ಒಂದಿನ ಮಲ್ಲ ನೀರುಳ್ಳಿ ಅವೆನ್ ಪಾಡೋನ್ವೆ. ಸೊ ಒಂದೇನು ಒಂಚೂರು ಅಡಿಗೆ ಪಾಡಾಲೆ. ಸೊ ಎಣ್ಣೆಡ ಫ್ರೈ ಆವಡ್ ನೀರುಳ್ಳಿ. ಒಂದು ಎಗ್ ಬುರ್ಜಿ ಮಸ್ತ್ ಜಟ್ಪಟ್ ಆಪುನಂಚಿಂತ ಒಂಜಿ ಕಜಿಪು ಪನ್ನೊಲಿ. ಸೊ ದಾಲ ಕಜಿಪು ಇಜ್ಜಂದಿನ ಪಗ ಇಮಿಡಿಯೇಟ್ ಆದ ನಮಕ್ ಫ್ಲಾಶ್ ಆಪುನು ತೆತ್ತಿದ ದಾಲ ಮನ್ಪುಗ ಅಂದ್. ಸೊ ತೆತ್ತಿದ ಬುರ್ಜಿ ಮಸ್ತ್ ಈಸಿ ಬೊಕ ಮಸ್ತ್ ಟೇಸ್ಟಿ ಆಯ್ನಂಚಿನ ರೆಸಿಪಿ. ಸೊ ಯಾನಿನಿ ಒಂಚೂರು ಮಾಡಿಫಿಕೇಶನ್ ಮನ್ತದ ಜೆಲ್ಯ ಟ್ವಿಸ್ಟ್ ದೊಟ್ಟಿಗೆ ನಿಕ್ಲಿಕ್ ಪನ್ನೊಂದಿಲ್ಲ. ಸೊ ಇಂದು ಅವ ತಂದೆ ಬ್ಯಾಚುಲರ್ಸ್ ಮಾತ ಮಸ್ತ್ ಸೂಟ್ ಆಯ್ನಂಚಿನ ರೆಸಿಪಿ. ಪಂಡ ನೆಟ್ ದಾಲ ಮಸಾಲ ಕಡೆ ರಾವಡ್ ಅರೆಪು ಕಡೆ ರಾವಡ್ ದಾಲ ಇಜ್ಜಿ ಅಂಚಿನ ತೆತ್ತಿದ ಕಜಿಪ್ ಮನ್ಪುನ್ ಪಂಡ ಬ್ಯಾಚುಲರ್ಸ್ ಮಾತ ಮಸ್ತ್ ಖುಷಿ. ಸೊ ಒಂದು ಅಕ್ಲೆಗ್ ಒಂಜಿ ಪರ್ಫೆಕ್ಟ್ ರೆಸಿಪಿ ಇಂದ ಪನೊಲಿ. ಸೊ ಇತ್ತೆ ನೆಕ್ ಒಂಜಿ ರಡ್ಡ್ ಕಾಯಿ ಮುಂಚಿ ಎಲ್ಯಗ್ ಮೂಡ್ದೀತಿನ ಬಕ ಒಂಜಿ 10 ಬೇಸೊಪ್ಪು ಅವೆಲ್ಲ ಪಾಡೊಂದು ನೆಕ್ ಒಂಜಿ ಎಡ್ಡ ಮಿಕ್ಸ್ ಕೊರ್ಲೆ. ನೆಕ್ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ಲೆ. ಇತ್ತೆ ನೆಕ್ ನಮ್ಮ ಮ್ಯಾಜಿಕ್ ಐಟಮ್ ಪಾಡ್ಗ ದಾದ ಪಂಡ ಮಶ್ರೂಮ್. ಸೊ ಒಂಜಿ ರಡ್ಡ್ ಮಶ್ರೂಮ್ ಯಾವುದು ನೆಕ್ ಎಲ್ಲಿಯ ರಡ್ಡ್ ಮಶ್ರೂಮ್ ಅಲ್ಲಿ ಪಂಡಲ ಒರಿದಿತ್ತಂಡ ಅವೆನ್ ನೆಕ್ ಪಾಡೊಂದೆ. ಸೊ ರಡ್ಡ್ ಮಶ್ರೂಮನ ಎಲ್ಲಿಯಗ್ ಮೂರೊಂದು ಅವೆನ ನೆಕ್ ಆಡ್ ಮನ್ತೊಂದುಲ್ಲೆ. ಸೊ ಒಂದು ನಿಕಲ್ ಹೊರ ಟ್ರೈ ಮನ್ಪುಲೆ ಮಸ್ತ್ ಟೇಸ್ಟಿ ಆಯ್ನ ಬುರ್ಜಿ ಆಪುಂಡು. ಸೊ ಈ ಮಶ್ರೂಮ್ ಅಲ್ನ ಪಾಡೊಂದು ಎಡ್ಡೆಡಂದೇನ ಪೊತ್ಪುಲೆ. ಸೊ ಈತ್ ಇಂಗ್ರೀಡಿಯೆಂಟ್ಸ್ ನ ಎಡ್ಡೆಡ್ ಪೊತ್ಪೊನಿ ಬೊಕ್ಕ ನೆಕ್ ಇತ್ತ ಟೊಮ್ಯಾಟೊ ಪಾಡ್ಗ. ಸೊ ಒಂಜಿ ಟೊಮ್ಯಾಟೊ ಯಾವುದು ಎಲ್ಯಗ್ ಮೂಡ್ದೀತಿನ ಒಂಜಿ ಟೊಮ್ಯಾಟೊ ಅವೆಲ್ಲ ಪಾಡ್ದು ಎಡ್ಡೆಡ್ ಒಂಚೂರು ಬಾಡಾಲೆ. ಸೊ ಇತ್ತೆ ನೆಕ್ ಒಂಚೂರು ಡ್ರೈ ಪೊಡಿ ಪಾಡ್ಗ. ಸೊ ಅವ್ವೆ ಪೊಡಿ ಆವಡು ನುವೆ ಪೊಡಿ ಆವಡು ಒಂದು ದಾಲ ಇಜ್ಜಿ ಬುರ್ಜಿ ಮನ್ಪುನಗ ನಮ್ಮ ರ್ಯಾಂಡಮ್ ಆದ ಕೈಕ್ ತಿಕ್ಕಿನ ಪೊಡಿ ಪಾಡುನು. ಬಟ್ ಯಾನ್ ಮುಲ್ಪ ಒಂಚೂರು ಮುಂಚಿದ ಪೊಡಿ ಒಂಜಿ ಟೀ ಸ್ಪೂನ್ ದಾತ್ ಮುಂಚಿದ ಪೊಡಿ ಖಾರಗ ಅನುಸಾರ ಅದ ಪಾಡ್ಲೆ. ಸೊ ಯಾನ್ ಒಂಜಿ ಟೀ ಸ್ಪೂನ್ ಪಾಡೊಂದೆ. ಆಯ್ ಬೊಕ್ಕ ಒಂಜಿ ಚೂರು ಮಂಜಲ್ದ ಪೊಡಿ. ಆಯ್ ಬೊಕ್ಕ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಗರಂ ಮಸಾಲ. ಗರಂ ಮಸಾಲ ಆಪ್ಷನಲ್. ಗರಂ ಮಸಾಲದ ಪಗತೆಗ್ ನಿಕಲ್ ಊಲ ಮಸಾಲ ಪೌಡರ್ ಎತ್ತನ ಪಾಡೊಂದ್ಲಿ. ಕೆಲವೆರ್ನ ಇಲ್ಲಡ್ ಸಬ್ಜಿ ಮಸಾಲ ಉಪ್ಪುಂಡು ಇಜ್ಜಿಂದ ಕಿಚನ್ ಕಿಂಗ್ ಮಸಾಲ ಉಪ್ಪುಂಡು. ಸೊ ಅವೆಲ್ಲ ಪಾಡೊಂದುಲಿ ಇದೊಂಜಿ ಆಪ್ಷನಲ್. ಸೊ ಗರಂ ಮಸಾಲ ಯಾನೊಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಪಾಡೊಂದೆ. ಇಂದೇನ್ ಮಾತ ಪಾಡ್ದು ಇಂದಕ್ಕೊಂಜಿತ್ತೆ ಎಡ್ಡೆ ಮಿಕ್ಸ್ ಕೊರ್ಲೆ. ಸೊ ಆ ಡ್ರೈ ಮಸಾಲ ಮಾತ ಎಣ್ಣೆಡ್ ಫ್ರೈ ಆವಡ್ ಮಸಾಲ ಪೊಡಿ. ಸೊ ಇತ್ತೆ ನೆಕ್ ಒಂಚೂರು ಉಪ್ಪುಲ ಆಡ್ ಮನ್ತೊನಗ ನಮ್ಮ ಎಗ್ ಬೀಟ್ ಮನ್ಪುನಗ ಐಕೆ ಉಪ್ಪು ಪಾಡೊಂದೀತ. ಸೊ ನೆಕ್ ಮಸಾಲಗ್ ಬೋಡಿತಿನಂತ ಮಾತ್ರ ಏನು ಒಂಚೂರು ಉಪ್ಪು ಪಾಡೋನವೆ. ಸೊ ಅವೆಲ್ಲ ಪಾಡ್ದು ಒಂಜೆಡ್ಡ ಮಿಕ್ಸ್ ಕೊರ್ಕ ಇಂದು ಆಯ್ ಬೊಕ್ಕ ನಮ್ಮ ನೆಕ್ ಇತ್ತೆ ತೆತ್ತಿ ಆಡ್ ಮನ್ಪೊಡು. ಸೊ ಬೀಟ್ ಮಂತ್ ದಿನ ರಡ್ಡ್ ತೆತ್ತಿನ ನೆಕ್ ಇತ್ತೆ ಆಡ್ ಮನ್ತೊಂದುಲ್ಲೆ.
ಸೊ ತೆತ್ತಿ ಪಾಡ್ದಾಯ್ ಬೊಕ್ಕ ಇಂಚಿ ಒಂಜಿ ಮಿಕ್ಸ್ ಕೊರ್ಲೆ. ಸೊ ಬುರ್ಜಿ ಮನ್ಪುನ ಮೆಥಡ್ ನಾರ್ಮಲಿ ಮಾತೆರೆಗ್ಲ ಗೊತ್ತುಪ್ಪುಂಡು. ಸೊ ಅವೇನ ಎಗ್ ಪಾಡ್ದಾಯ್ ಬೊಕ್ಕ ನಮ ಒಂಜಿ ಎಡ್ಡೆ ಮಿಕ್ಸ್ ಕೊರೋಡು. ಸೊ ಈ ಟೈಮ್ಗೆ ಹೀಟ್ನ ಮಸ್ತ್ ಲೋ ದಿಯೋನೊಚ್ಚಿ. ಸೊ ಮೀಡಿಯಮ್ ಆದ ಉಪ್ಪಡ್. ಸೊ ಮಸ್ತ್ ಲೋ ದಿಯೋಣ ಅವು ಮಿಕ್ಸ್ ಆಯ್ರ ಒಂಚೂರು ಟೈಮ್ ತಿತ್ತುಂಡು. ಸೊ ತೆತ್ತಿ ಅವು ಪೊಡಿ ಆದ್ ಬರೋಡು ಬುರ್ಜಿಡ್. ಸೊ ಮೀಡಿಯಂ ಹೀಟ್ ದೀದ್ ಅವೇನ ಎಡ್ಡೆ ಮಿಕ್ಸ್ ಮನ್ಪಲೆ. ಸೊ ಮಾತ ಇಂಗ್ರೀಡಿಯೆಂಟ್ಸ್ ಎಂಚಿನ ಮಾತ ಯೂಸ್ ಮಂತದ ಅವ ಎಡ್ಡೆ ಡ್ರೈ ಆವಡ್. ಸೊಲೆ ಬುಜ್ಜಿ ಪಂಡ ತುಲೆ ಮುಲ್ಪ ಈ ಹದಕ್ಕೆ ಬರೋಡು. ಸೊ ಒಂದು ಕಂಪ್ಲೀಟ್ ಆದ ಡ್ರೈ ಆತಂಡ. ಸೊ ನಮ್ಮ ಎಂಚಿನ ಮಾತ ತೆತ್ತಿ ಬೊಕ್ಕ ವೆಟ್ ಇಂಗ್ರೀಡಿಯೆಂಟ್ಸ್ ನೆಟ್ಟುಣುತ್ತಲೆ ಅವು ಮಾತ ಕಂಪ್ಲೀಟ್ ಆದ ಡ್ರೈ ಆತಂಡ. ಸೊ ನಮ್ಮ ಬುಜ್ಜಿ ಆಲ್ಮೋಸ್ಟ್ ರೆಡಿ ಆತಂಡ. ನೆಕ್ಕಿತ್ತೆ ನಮ್ಮ ಫೈನಲ್ ಆದ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಕಟ್ ಮಂತದ್ದು ಪಾಡುಗ. ಸೊ ಈ ಬುರ್ಜಿನ ನಿಕಲೋರ ಟ್ರೈ ಮಾನ್ಪೋಡೆ. ಸೊ ನಮ್ಮ ಒಂಜಿ ಮ್ಯಾಜಿಕ್ ಇಂಗ್ರೀಡಿಯೆಂಟ್ ಆ್ಯಡ್ ಮಂತದ ಮಶ್ರೂಮ್. ಸೊ ತೆತ್ತಿಲ ಮಶ್ರೂಮ್ದಲ್ಲ ಕಾಂಬಿನೇಷನ್ ಮಸ್ತ್ ಎಡ್ಡೆ ಉಪ್ಪುಂಡು. ಸೊ ನಿಕುಲೆಗ್ ಜಟ್ಪಟ್ ಆದ್ ಒಂಜಿ ಕಜಿಪ್ ಮನ್ಪೋಡಾಂಡ ತೆತ್ತಿದ ಬುರ್ಜಿ ಅವೇ ತೆತ್ತಿ ಬೊಕ ಮಶ್ರೂಮ್ದ ಬುರ್ಜಿ ಟ್ರೈ ಮನ್ಪುಲೆ. ಸೊ ಒಂದೇನೋರ ಟ್ರೈ ಮಂತದು ಇಂಕಿ ಎಂಚಾಂಡ್ ಅಂದ್ ಕಮೆಂಟ್ ಪನ್ಲೆ. ಸೊ ಯಾನ್ ನಿಕ್ಲ ಕಮೆಂಟ್ಗೋಸ್ಕರ ವೆಯ್ಟ್ ಮಂತೊಂದುಪ್ಪೆ. ಸೊ ನಮ್ಮ ತೆತ್ತಿದ ಬುರ್ಜಿ ರೆಡಿ ಆತದ ಒಂಜಿ ರಡ್ಡು ಒಣಸ್ ಮನ್ಪುಗ. ಸೊ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ. ಸೊ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸೊ ಎನ್ನ ರೆಸಿಪಿನ ಶೇರ್ ಮನ್ಪುಲೆ, ಲೈಕ್ ಮನ್ಪುಲೆ ಬೊಕ್ಕ ಕಮೆಂಟ್ ಮನ್ಪುಲೆ. ಸೊ ಪಿರಾತ್ ರೆಸಿಪಿ ದೊಟ್ಟಿಗೆ ಯಾನ್ ನಿಕ್ಲನ ಎದುರು ಬರ್ಪೆ ಯಾನ್ ದಿಪ್ತಿರತ್ತಿ ಶಿಟ್ಟಿ ಸೊಲ್ಮೆಲು.